ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನವೀನ ಸ್ಪರ್ಶ ಮಾತ್ರೆಗಳು ಸೊಂಡಲು ಬಂದಲೆ ನಿರ್ನಗ ಕೆಲವರು ಪಂಪರು ಈ ವೈಕ್ಲ ಪ್ರಯೋಜನದಾಂತಿನ ನರಮನಿ ಎಂದು ಅಂಡ ಖಂಡಿತವಾದ್ಲ ಪ್ರಯೋಜನದಾಂತಿನ ನರಮನಿ ಈ ಭೂಮಿದ ಮಿತ್ತು ಪುಟ್ಟರೆ ಸಾಧ್ಯನೇಜಿ ದಯಪಂಡ ನಮ್ಮ ಮಾತಿರ್ಲ ಆ ದೇವೇರ್ನ ಸೃಷ್ಟಿಯ ಫಲ ತೆಟ್ಟವರೆ ಪೊಟ್ಟವರೆ ಸಾಧ್ಯನೇಜಿ ಅಂಡ ಕೆಲವೇರೆಂದರೆ ಖಾಲಿ ಕಲ್ತದು ಮಲ್ಲ ಸಾಧನೆ ಮಲ್ತನಂದನ ಮಾತ್ರ ಅಕುಲು ಮಲ್ಲ ಬುದ್ಧಿವಂತರು ಅಂಡ್ ನಿಜವಾದ್ಲ ನರಮನೆಗೆ 54 ನಮೂನದ ವಿದ್ಯೆಲು ಪುಣಿಗೆ ಭಗವಂತೆ ಒರಿಯರೆಗೆ ಒಂಜೊಂಜಿ ನಮನದ ಆ ಚಾತುರ್ಪುನು ವಿದ್ಯೆಲೇನು ಅನುಗ್ರಹ ಮಲ್ತುಪ್ಪೇರು ಕೆಲವರೆಗೂ ಒಂಜೊಂಜಿಂದ ನನ್ನ ಕೆಲವರೆಗೆ ಆ ಭಗವಂತೆ ಗೋರ್ದು ಅಂಚಿತ್ತಿನ ಚಾತುರ್ಪುಲೇನು ಆ ಪ್ರತಿಭೆಲೇನು ಅನುಗ್ರಹ ಮಲ್ತುಪ್ಪೇರು ಅಕುಲು ಈ ಭೂಮಿದ ಮಿತ್ತು ಮಲ್ಲ ಸಾಧಕರಾದ ಮೆರೆತಿನಿ ನಮ್ಮ ತೂತ ಕೇಂದ ಬದಲೇ ಇನಿ ಅಂಚಿತ್ತಿನ ಒಂಜಿ ಎಲ್ಲಿ ಪ್ರಾಯದ ಮಲ್ಲ ಸಾಧಕಿ ನಮ್ಮೊಟ್ಟುಗುಲೇರು ಒಂಜಿ ಕಡೆಟ್ಟು ಕಲ್ಪು ಬರವುದ ಕಲಾ ಬೊಕ್ಕೊಂಜಿ ಕಡೆಟ್ಟು ಸಾಂಸ್ಕೃತಿಕ ಲೋಕೋನು ಮೆಂಚ ಒಂದು ಪುಚ್ಚಿತ್ತಿನ ಒಂಜಿ ಸಾಧಕಿ ಪುದರ್ ಬಿಂದಿಯ ಕಲಾ ಅಪ್ಪನ ಆ ಮುಂಡದ ಬೊಟ್ಟುದ ಲೆಕ್ಕನೆ ಆ ಪುದರ್ದ ಲೆಕ್ಕನೆ ಬಿಂದಿಯ ಇನಿ ಕಲಾ ಅಂಚನೆ ಕಲ್ಪು ಬರವುದ ಲೋಕನು ಮೆಂಚ ಒಂದು ಲೇರು ಪತ್ತಿನೆಟ್ಟು ಪುನಗ ಇಡೀ ರಾಜ್ಯಗೆ ಆಜಿನೇ ಸ್ಥಾನನು ಗೆಂದು ದಿನ ಬಿಂದಿಯ ಇಂಚಪ್ಪ ಮುಗಿತಿನ ಆ ಪದ್ರಾಡ್ನೆ ಪಂಡ ಸೆಕೆಂಡ್ PUC ಪರೀಕ್ಷೆಡು ಇಡೀ ರಾಜ್ಯಡೆ 5ನೇ ಸ್ಥಾನಡು ಮಿಂಚಿದು ಮಲ್ಲ ಸಾಧನೆ ಮಲ್ತರು ಐತ ಒಟ್ಟುಗು ನಮ್ಮ ಕರಾವಳಿ ಕರ್ನಾಟಕದ ಮಲ್ಲ ಕಲೆ ಯಕ್ಷಗಾನ ಒಪ್ಪರ್ಯಾವು ಅತ್ತಂದಾಂಡ ಭಾಷಣ ಪ್ರಬಂಧ ಚಿತ್ರಕಲೆ ಇಂಚಿತ್ತಿನ ಉವೇ ಒಂಜಿ ಕಲಟ್ಲ ಮಲ್ಲ ಸಾಧನೆ ಮಲ್ತೊಂದುಪ್ಪುನ ಬಿಂದಿಯ ನಮ್ಮೊಟ್ಟಿಗೆ ಇನಿತ್ತ ಈ ವಿಶೇಷ ಲೇಸದ ಭಿನ್ನದಿಗೆಡೊಲೆರು ಆ ಎಲ್ಲಿ ಪ್ರಾಯದ ಮಲ್ಲ ಸಾಧಕಿನ ನಿಕಲ ಮಾತೆರ ಪರವಾದ ಅಂಚನೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕಿಡೆದುಕೊಂದಲೆ ಸುರತ್ ಕಲ್ದ ಒಂಜಿ ಎಡ್ಡೆ ಪುಣ್ಯಾದಿಗೆದ ಮಣ್ಣಿಡು ಪುಟ್ಟುದು ಮಲ್ಲ ಸಾಧನೆ ಮಲ್ತೊಂದು ಪುಂಚಿತ್ತಿನ ಬಿಂದಿಯ ಇನಿತ್ತಾತ ಪುಡ್ತುಡು ಅರ್ನ ಸಾಧನೆದ ಒಂಜೊಂಜೆ ಮುಟ್ಟುಲೇನು ನಮ್ಮೊಟ್ಟುಗು ಗುಡ್ಪಾದಿಯವರೆಲ್ಲರು ಬದುಕದ ಒಂಜೊಂಜೆ ನಡೆಯನ್ನು ನಂಗೆ ತೆರೆಪಾದು ಕೊರಲೆರು ಅರೆ ನಿಕಲ್ನ ಮಾತೆರ ಪರವಾದ ಅಂಚೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಕುಡರ ಮೋಕಿಡೆದು ಕೊರೊಂದಲ್ಲ ಬಿಂದ್ಯ ಇತ್ತ ಕರಿನ ಸರ್ತಿ SSLC ರಾಜ್ಯಗೆ 6ನೇ ರ್ಯಾಂಕ್ ಬೈದಾರು ಇತ್ತ 5ನೇ ರ್ಯಾಂಕ್ ಬೈದಾರು ಸುರುತ ಪ್ರಶ್ನೆ ಈ ಸಾಧನೆಯನ್ನು ಎರೆಗೆ ಅರ್ಪಣೆ ಮಲ್ಪವ್ರು ನೆತ್ತ ಪಿರೋದ ಕತೆ ಅದ ಸುರುಕಾದ ಎನ್ನ ಅಪ್ಪೆಮ್ಮೆಗ್ ಯಾನ್ ಮಸ್ತ್ ಒಂಜಿ ಧನ್ಯವಾದ ಪನ್ರೆ ಇಷ್ಟ ಮನ್ಪದೆ ಯಾಪನ್ನಾಗ ಯಾನ್ ಒವ್ವೇ ಒಂಜಿ ಎನ್ನ ಓದುನ ವಿಷಯಡಾದುಪ್ಪು ಅತನ ಬೇತೆ ಒವ್ವೇ ವಿಷಯಡಾದುಪ್ಪು ಅಕುಲೆಂಕ್ ಮಸ್ತ್ ಸಪೋರ್ಟ್ ಮಲ್ದೇರು ರಾತ್ರಿ ಓದುನ ಅದುಪ್ಪು ಅತ್ತಂಡ ಓ ಅಂಡಲ ಒಂಜಿ ಕಾಂಪಿಟಿಷನ್ ಪೋಪಿನ ದುಂಬ ಇಂಕ ಎಕ್ಸಾಮ್ ಇತ್ತಂಡ ಅದುಪ್ಪು ಅಕುಲು ಒಯ್ಕಲ ಪೋರ್ಚಿ ಪಂದೆ ನಾನು ಪೋರ್ಚಿ ಅವು ಏಪಲ ಪಂದುಪ್ಪ ಇರಕುಲು ಅಂಚ ದಕ್ಲೆಗೆ ಯಾನ್ ಫಸ್ಟ್ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಮನ್ಪದೆ ಯಾಪನ್ನ ಒವ್ವೇ ಒಂಜಿ ಬಾಲ್ಯ ಅಕಲ್ನ ಆ ಬಾಲ್ಯದ ಒಂಜಿ ಯಶಸ್ದ ಪಿರವಡ್ ಉಪ್ಪುನಕುಲು ಪಪ್ಪ ಅಮ್ಮ ಪಂದೆ ಪನೊಲಿ ಅಂಚ ದಕ್ಲೆಗೆ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಮಲ್ಪೆ ಮೂಲು ಎಲ್ಲಿರ್ದಿಂಚಿಲ್ಲ ಕಲ್ಪುನೆಟ್ಟು ಒಂಚೂರು ಒಂಜಿ ಹೆಜ್ಜೆ ದುಂಬೆ ಅಂಚೆನೆ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಮಾತ ಅಲ್ಲಿ ಮಸ್ತ್ ಕೊಡ್ಡಿ ಪೋದು ಪ್ರೈಸ್ ದೇತೊಂದು ಎಲ್ಲಿಡೆ ಒಪ್ಪುನಾಗ ಎನ್ನಲ್ಲ ಒಂಜಿ ನಿರೀಕ್ಷೆ ಎತ್ತಂಡು ಮೂಲು ಲೈಫುಡು ರಡ್ಡು ಕ್ಷೇತ್ರೊಡ್ಲ ಒಂಜಿ ದುಂಬು ಬರೋದು ಅವೇನು ದೇವರದ ಇಟ್ಟು ಇದ ಮುಟ್ಟ ಸಾಧನೆ ಮಲ್ತು ತೊಜೆಪಾದೋಲು ಬಕ್ಕ ಆಲು LKG ಹಿಡ್ದಿಂಚಿಲ್ಲ ಆಲಿಗೆ ನಿಜವಾದ ಇತ ಎನ್ನ ಮಿಸಸ್ M.Com ಗ್ರಾಜುಯೇಟ್ ಅಂಚೆನೆ ಯಾನ್ B.Com ಗ್ರಾಜುಯೇಟ್ ಆಲೆಲ್ಲ ಕಲ್ಪುರೆಟ್ಟು ಹುಷಾರು ಅಂಡ ಯಾನ್ ಕಲ್ಪುರೆಟ್ಟು ಹುಷಾರು ಆತ ಇಜ್ಜಿಡ್ಲ ಕಲ್ಚರಲ್ಡು ಒಂಚೂರು ಜಾಸ್ತಿ ಯಾನ್ ಇಂಟ್ರೆಸ್ಟ್ ಇತ್ತಂಡು ಅಂಚೆ ಅದು ರಡ್ಡಿಲ್ಲ ಮಿಕ್ಸ್ ಆದ ದೇವರದ ಇಟ್ಟು ಬಿಂದ್ಯಾ ಶೆಟ್ಟಿಡ ಬೈದನ್ನದು ಪಂಡ್ರೆ ಇಂಕ ಸಂತೋಷ ಒಂದುಂಡು ಅಂಚೆನೆ ಆಲು SLC ಎಂಕ್ ರ್ಯಾಂಕ್ ದೆಪ್ಪೋಲು ಪನ್ಪಿನ ಒಂಜಿ ದೂರೋಡು ಪನಗ ಒಂದು ಮೊಲು ಮಲ್ಪೋಲು ದಾದಾಂಡಲ ಸಾಧನೆ ಮಲ್ಪೋಲು ಒಂದದು ಅಂಡ್ ಆಲ್ SLC 6th ರ್ಯಾಂಕ್ ದೆತ್ತೋಲು ಅವೇ ಎಕ್ಸ್ಪೆಕ್ಟೇಷನ್ ಮಾತೆರ್ಲ ಪಂಡೇರು ನನ್ನ ಬಾಕಿದ ಪ್ರೋಗ್ರಾಮ್ಗೂ ಪುರ ಪಾಪ
ನಾನು PUC ಹಿಡ್ದಲ್ಲ ಕಮ್ಮಿ ಮಾರ್ಕ್ ಪೋಲ ಪನ್ಪಿನ ಒಂಜಿ ಕೆಲವರಿಗೆ ಒಂಜಿ ಪೋಡಿಗೆ ಬಂದು ಇತ್ತಂಡು ಅಂಡ್ ಎನ್ನ ಮನಸ್ಸು 100% ಗ್ಯಾರಂಟಿ ಇತ್ತಂಡು ಆಲ್ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಇತ್ತಂಡ ಮಾತ್ರ ಮಾರ್ಕ್ ದೆಪ್ಪುನು ಇಜಿಂದಾಂಡ ಆಲ್ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಇಜ್ಜಿಂದಾಂಡ ಈತ ಮಾರ್ಕ್ ದೆಪ್ಪರೆ ಸಾಧ್ಯನೇ ಇಜ್ಜಿ ಅಂಚದು ದೇವರ ದಯಟ್ಟು ಪ್ರತಿ ಕೋಡಿ ಪ್ರತಿ ಪ್ರೋಗ್ರಾಮ್ಗೂ ಪೋನಾಗಲ್ಲ ಆಲ್ ಎಡ್ಡೆ ಒಂಜಿ ರೀತಿಡ್ ಪ್ರಿಪೇರ್ ಆದು ಒಂಜಿ ಪೋದು ಅವಳು ಸಕ್ಸಸ್ ಆವೋಡು ಪನ್ಪಿನ ಒಂಜಿ ಧೈರ್ಯೋಡು ಪೋಪೋಲು ಅಂಚದು ಇದೊರ್ತು ಮುಟ್ಟಾಲು ಸಕ್ಸಸ್ ಆತೋಲು ಐತೊಟ್ಟುಗು ದೇವೇರಿಗೆ ಒಂಜಿ ಮಲ್ಲ ಒಂಜಿ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಮನ್ಪದೆ ಅಪನಗ ನಮ್ಮ ಏತೆ ಪ್ರಯತ್ನ ಬತ್ತನಲ್ಲ ಕೆಲವು ಸತಿ ದೇವೇರ್ನ ದಯ ಇಜ್ಜಿಂದಾಂಡ ನಮಕ್ ಒಯ್ಟ್ಲ ಯಶಸ್ ತಿಕ್ಕರೆ ಸಾಧ್ಯ ಇಜ್ಜಿ ಅಂಚಾದ ದೇವೇರ್ನ ದಯ ಇತ್ತಂಡ ಮಾತ್ರ ನಮ್ಮ ಒಂಜಿ ಎಡ್ಡೆ ರೀತಿಡಿ ಯಶಸ್ ತಿಕ್ಕರೆ ನಮಕ್ ಸಾಧ್ಯ ಆಪುಂಡು ಅಂಚಾದ ದೇವೇರಿಗ್ಲ ಯಾನ್ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಮನ್ಪೆ ಇರ್ನ ಪುದರ್ ಬಿಂದ್ಯ ಆಯ್ತು ಒಂಜಿ ಅರ್ಥ ಎಂಚಂಡ ಮುಂಡದ ಬೊಟ್ಟು ಒಂದು ಬಹುಶಃ ಇರ್ನ ಅಪ್ಪೆಮ್ಮಗ ಅಪಗನೆ ಗೊತ್ತಿತ್ತು ನಂದು ಕಲಾ ಅಪ್ಪೆನ ಮುಂಡದ ಬೊಟ್ಟುದ ಲೆಕ್ಕ ಮಿಂಚುವಲು ಪನ್ಪಿಚ್ಚಿತ್ತಿನ ಬಹುಶಃ ಉದ್ದೇಶನೂ ಒಂದು ಪುದರ್ ದಿತ್ತೇನೆ ಒಂಜಿ ಕಡೆ ಇಟ್ಟು ಕಲ್ಪನೆ ಬೊಕ್ಕೊಂಜಿ ಇಟ್ಟು ಬೇತೆ ಬೇತೆ ಸಾಂಸ್ಕೃತಿಕ ಕ್ಷೇತ್ರಲೆಡು ಮಲ್ಲ ಸಾಧನೆ ಮಲ್ತೊಂದುಲ್ಲಾರ ಎಂಚ ಸಾಧ್ಯ ಅನ್ನೋದು ನಿಜವಾದ ಪನುಡಂಡ ಕಲೆ ಇತ್ತಿನೇರ್ದೋಸ್ಕರನೇ ಕಲ್ಪನೆಟ್ ದುಂಬು ಬೈದೆ ಪನ್ರೆ ಎಂಕ್ ಮಸ್ತ್ ಖುಷಿಯ ಒಂದುಂಡು ದ್ಯಾಪನ್ನಾಗ ನಮ್ಮ ಏಪ ಏರೆಲ್ಲ ಒಂಜಿ ಸ್ಟೂಡೆಂಟ್ನ ಬೇತೆ ಕಲೆಕ್ಲಿಗೆ ಪೋಚಿ ಕಮ್ಮಿ ಆಪುಂಡು ನಿನ್ನ ಮಾರ್ಕ್ಸ್ ಸ್ಟಡೀಸ್ ಪಿರ ಬರ್ಪ ಪನ್ಪಿನ ಅವು ಒಂಜಿ ಪಾತೆರ ಅವು ನಿಜವಾದ್ಲ ತಪ್ಪು ದ್ಯಾಪನ್ನಾಗ ನಮ್ಮ ಏಪ ಬೇತೆ ಆಕ್ಟಿವಿಟೀಸ್ಗಳ ಪೋಪ ಡಾಕ್ಟರ್ನ ಕುಲ್ಲ ಪನ್ಪೇರ್ ಆಕ್ಚುಲಿ ಅವು ಒಂಜಿ ಹಾರ್ಮೋನ್ ನಮ್ಮ ಬಾಡಿಡ್ ಉತ್ಪನ್ನ ಆಪುಂಡು ನಮ್ಮ ಏಪ ಬೇತೆ ಆಕ್ಟಿವಿಟೀಸ್ ಪೋಪತುಲಿ ಅಪಾಗ ನಮ್ಮ ಕಲ್ಪರೆಲ್ಲ ಅವು ಜಾಸ್ತಿ ಶಕ್ತಿ ಬರ್ಪುಂಡು ಅವು ದೇವೇರ್ನ ದಯನೇ ಆಕ್ಚುಲಿ ದೇಪನಾಗ ಇಜಿಂದ ಇತ್ತೆ ಮಸ್ತ್ ಜನಕುಲಿನ್ ತೂಲಿ ಸ್ಟೂಡೆಂಟ್ಸ್ ನಕುಲ್ ಬೇತ ಆಕ್ಟಿವಿಟೀಸ್ ರೆಡ್ಡೆಲಿ ರಕುಲ್ ಕಲ್ಪನೆ ಟೇಪಲ ಪಿರ ಉಪ್ಪುಜೀರ್ ಸೊ ಅವೊಂಜಿ ಅನ್ ಮಾತ ಪೇರೆಂಟ್ಸ್ ದೂರ ಮಾತ್ರ ಕಲ್ಪ ಬೇತೆಕ್ ಬೋಣಂದನ ಕಲ್ಪರೆ ಪಿರ ಅಪ್ಪೆಮ್ಮನ ಕಲೆಗೆ ಬೋಡಿಗೆ ಅವೊಂಜಿ ನಮ್ಮ ಮೆಂಟಾಲಿಟಿ ಪನೋಲಿ ದೇಪನಾಗ ಯಾನ್ ಎರೆಗ್ಲ ಈ ಪ್ರೋಗ್ರಾಮ್ ನೇರ್ ಪೇರೆಂಟ್ಸ್ ತಗೊಂದುಲೆ ರಕ್ಲೆಗೆ ಯಾನ್ ಪನ್ಪೆ ಏಪಲ ನಿಕಲ್ನ ಜೋಕ್ಲಿನ ಪಿದೈ ಓ ಆಕ್ಟಿವಿಟೀಸ್ಗಳ ಪೋರೆ ರೆಸ್ಟ್ರಿಕ್ಟ್ ಮನ್ಪೋಚಿದೆ ಅಪನಾಗ ಏಪಾಕುಲ್ ಬೇತ ಆಕ್ಟಿವಿಟೀಸ್ ಪೋಪೇರ ಅಪಗ ಅಕಲ್ನ ಒಂಜಿ ಮೈಂಡ್ ಫ್ರೀ ಆಪುಂಡು ಓದರೆ ಅಕ್ಲಿಗೆ ಮಸ್ತ್ ಸುಲಭ ಆಪುಂಡು ಏಪ ನಮ್ಮ ಇಡೀ 24 hours ನಮ್ಮ ಬುಕ್ಕಡೆ ಉಪ್ಪ ಅಪಗ ನಮ್ಮ ಮಂಡೆಗೆ ದಾಲ ಪೋಪುಜಿ ಅದು ಕೆಲವರು ಕೋಣದ ಬಾಕಿಲು ಬಾರ್ದು ಇಡೀ ಅದೇಟುಕುಲೊಂದು ರಾತ್ರಿ ಅಪ್ಪಗೆಲ್ಲ ಓದಿವರು ಆಂಡಲ ಮಾರ್ಕ್ ಬರ್ಪುಜಿ ಈರು ಒಂಜಿ ಕಡೆ ಯಕ್ಷಗಾನ ಬೊಕೊಂಜಿ ಕಡೆ ನಾಟಕ ಪ್ರಬಂಧ ಇತ್ತಿನ ಪೂರ ಭಾಷಣ ಪನೊಂದು ಪರ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೊಂದುಲ್ಲಾರು ಐತೊಟ್ಟು ಗೆಂಚದು ಹೊರ್ತು ಅಲ್ಪ ತಿಕ್ಕೊಂಡು ಅಂದ್ರು ನಿಜವಾದ ಪನೋಡ ಅಂಡ ಇತ್ತೆ ಎಕ್ಸಾಮ್ ಎಲ್ಲ ಇತ್ತಂಡ ಇನ್ನಿಲ್ಲ ನಮ್ಮ ಎಕ್ಸಾಮ್ ಎಲ್ಲೇ ಉಂಡು ಪಂದು ನಮ್ಮ ಏಪಲ ಪಿರಜಾರ್ರೆ ಬಲ್ಲಿ ಏಪ ಓ ಅಪರ್ಚುನಿಟೀಸ್ ತಿಕ್ಕೊಂಡು ಐಕ್ ಪೋಡು ನಮ್ಮ ಮಸ್ತ್ ಜೋಕುಳ್ಳ ಟ್ಯಾಲೆಂಟ್ಸ್ ಉಪ್ಪುಂಡು ಬೊಕ ಮಾತ್ರ ಅಕಲೆಗೆ ಅಪರ್ಚುನಿಟೀಸ್ ತಿಕ್ಕುಜಿ ಐಕದ್ ನಮಕ್ ಓಲ್ ಎಲ್ಲೇ ಅಪರ್ಚುನಿಟಿ ತಿಕ್ಕಂಡಲ್ಲ ಅವೇನ್ ನಮ್ಮ ಯೂಸ್ ಮಲ್ಪೋಡು ಅಪ್ಪಗ ಮಾತ್ರ ನಮಕ್ ಒಂಜಿ ಟ್ಯಾಲೆಂಟ್ ದ ನೆಟ್ಟ ಅವಡ್ ತನ್ನ ಕಲ್ಪನೆಟ್ ನೆಟ್ಟ ಅವಡ್ ದುಂಬು ಪೋಡು ಅಂಚೆನೆ ಸ್ಟೂಡೆಂಟ್ಸ್ ಗಳ ಒಂಜಿ ನಿಕುಲ್ ಬೇತ ಆಕ್ಟಿವಿಟೀಸ್ ಉಲ್ಲರ್ ಪಂಡ್ ಕಲ್ಪನೆನ ಫುಲ್ ನೆಗ್ಲೆಕ್ಟ್ ಮಲ್ತಾರ್ಡ ನಿಕಲೆ ಮಾರ್ಕ್ಸ್ ಬರ್ಪುಜಿ ಅವು ಎನ್ನೊಚ್ಚಿ ನಿಕುಲು ಬಟ್ ನಮ್ಮ ಒಟ್ಟಿಗೆ ಬ್ಯಾಲೆನ್ಸ್ ಮನ್ಪರೆ ನಮಗ್ ಗೊತ್ತು ಪುಡ ಅಪಗ ದಾಲ ಬಂಗ ಆಪುಜಿ ನಮಕ್ ಯಾನ್ ಈ ಕಾರ್ಯಕ್ರಮ ಇರೇನ್ ಕುಲ್ಲಾದ ಪಾತೆರ್ಪವನ ಉದ್ದೇಶ ಲಾತೆ ಈ ಕಾರ್ಯಕ್ರಮ ತೂಪಿನ ಜೋಕುಲು ಕಲ್ಪದ ಜೋಕುಲು ಪರ್ಯಾವು ಅಕಲೇನ್ ಕಲ್ಪನ ಅಕಲ ಅಪ್ಪೆಮ್ಮ ಇಲ್ಲದಕುಲು ಏರೆ ಒಪ್ಪಡು ಖಂಡಿತವಾದ್ಲ ಬೆತೆ ಬೇತೆ ಪ್ರತಿಭೆತ್ತಿನ ಜೋಕುಲೆಗ್ ಅವಕಾಶ ಕೊರಂದೆ ಇಲ್ಲಡು ಕುಲ್ಲಾವಚಿ ಕಲ್ಪನೆತ್ತ ಬಗೆಟ್ ಎಂಚ ಗೇನೋ ಕೊರ್ಪರ ಅಕಲ್ನ ಆ ಪ್ರತಿಭೆಗ್ಲ ಬುಲೆಪವನಂಚಿತ್ತಿನ ಮಲ್ಲ ಕೆಲಸ ನಿಕುಲ್ ಮಲ್ಪ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಇನ್ನು ಸುಮಾರು ಕ್ಷೇತ್ರವನ್ನು ಇಟ್ಟು ಸುರುಟೆಯನ್ನು ಯಕ್ಷಗಾನ ಹೊಂದಿರ್ತವೆ ಯಾಪಂಡ ಇಡೀ ಕರ್ನಾಟಕ ರಾಜ್ಯದ ಅಪ್ಪಟವೈನ ಶಾಸ್ತ್ರೀಯ ಕಲೆ ಪಂಡ ಯಕ್ಷಗಾನ ಉಂದಿಟ್ಟು ಎಂಚೇರೆಗ್ ಆ ಮರಳು ಶುರುವಾಣ ಯಾನು ನಿಜವಾದ ಪನ್ಪಿನಂಡೆ ಯಕ್ಷಗಾನಗ ಸೇರ್ನಿ ಮಸ್ತ್ ಲೇಟ್ ಮಾತಿರ್ಲ ಇತ್ತೆ ಜೋಕ್ಲಿನ್ ತೂನಾಗ ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಇಡೀ ಪೂರ ಇರ್ಲ ಯಕ್ಷಗಾನ ಕ್ಲಾಸಿಗೆ ಪಾಡ್ವೇರು ಬಟ್ ಯಾನ್ ಆಯ್ಕ ಆ ಫೀಲ್ಡ್ಗೆ ಪೋಯ್ನೆ ಚೂರು ಲೇಟ್ ಪೋಯ್ನಿ ಯಾನ್ ಎಡ್ಮನೆ ಕ್ಲಾಸ್ ರುಪ್ಪನಾಗ ಒಂಜಿ ಮಾತಿರ್ಲ ಎಲ್ಲಿ ಜೋಕುಲ್ ಪೋಂದಿತ್ತೀರು ಎಂಗ್ ಕ್ಲಾಸ್ ಆ್ಯಂಡ್ ಯಾನ್ ಎನ್ನೆ ಒಲ್ಲ ಪನಗ ಎಲ್ಲಿ ಅಕುಲ್ ಪೋಂದುಲ್ಲೇರು ಮಾತಿರ್ಲ ಯಾನ್ ಸೇರ್ನೆ ಮಸ್ತ್ ಲೇಟ್ ಆಂಡ್ ಅಪ್ಪಂದೆನ್ನೆ ಬಟ್ ಆಂಡಲ್ಲ ರಾಕೇಶ್ ರೈ ಅಡ್ಕ ಪಂದ್ಯನ್ನ ಗುರು ಬಹುಶಃ ಒಂಜಿ ಎಡ್ಡೆ ಪಾತೆರ ಲೇಟ್ ಆಂಡ್ ಏರ್ ಎನ್ನುವೆರ
ಅಕುಲು ಬಾರಿ ಬೇಗ ಕಲ್ಪುವರಿಗೆ ಯಾನ್ ಬಾರಿ ಬೇಗ ನಾನು ಪೊರ್ತುಂಡು ಬೋಡ್ತಿನ ಟೈಮ್ ಉಂಡು ಇಂಟ್ರೆಸ್ಟ್ ಇತ್ತಂಡ ಓಲ ಬೇಗ ಬರ್ಪುಂಡು ಪನ್ಪಿರತ್ತೆ ಯಾನೇನು ನವ್ವೆ ಈ ಮಿನಿ ಯಾನ್ ಅಪಗ ಲೇಟ್ ಆಂಗ್ ಪಂದು ಸೇರಂದೆ ಕುಲ್ದುಂಡ ಯಾನ್ ಎನ್ನ ಲೈಫ್ ದ ಒಂಜಿ ಮಲ್ಲ ತಪ್ಪು ಮಲ್ದ್ವೆ ಪಂದು ಎನ್ನು ನಿಂಕ್ ಅಂಚಾದವ್ ಯಾನ್ ಎಡ್ಮನೆ ಕ್ಲಾಸ್ ರೂಪ್ನಾಗ ರಾಕೇಶ್ ರೈ ಅಡ್ಕಾರ್ನ ಮುಲ್ ಸುರತ್ ಕಲ್ಡ್ ಕ್ಲಾಸ್ ಸ್ಟಾರ್ಟ್ ಆದಿತ್ತಂದ್ರೆ ಅಂಚ ಓಕೆ ಎಂಕ್ ಯಾನ್ ಈತ್ ಐಟ್ ಇನ್ವಾಲ್ವ್ ಆಪೆ ಪಂದು ಎಂಕ್ ಅಪ್ಪಗ ಗೊತ್ತಿತ್ತು ಜಿ ಆಂಡಲ ಒಂಜಿ ಕಲ್ಪುಗ ಒಂಜಿ ನಮ್ಮ ಕಲೆ ಅವು ಒಂಜಿ ಬೇತೆ ನಮ್ಮ ಒಂಜಿ ಲಕ್ಕಿಂದೆ ಪನೊಲಿದ್ದೆ ಪನಗ ಬೇತೆ ಕರ್ನಾಟಕದ ವಾಪಾಟ್ ದಕ್ಲಿಗ್ಲ ಅಥವಾ ಬೇತೆ ರಾಜ್ಯದಕ್ಲಿಗ್ ನಮ್ಮ ಈ ಯಕ್ಷಗಾನದಂಚಿನ ಕಲೆ ಅಕ್ಲಿಗೆ ತಿಕ್ಕುಜಿ ಇತ್ತೆ ತುಪ್ಪಿನಾಂಡ ಅಬ್ರಾಡೆಡ್ಲ ಪೂರ ಐತ ಕ್ಲಾಸಸ್ ಸ್ಟಾರ್ಟ್ ಮಲ್ದಿರು ನಮ್ಮ ಆ ಕಲೆ ಏತ್ ಇಂಪಾರ್ಟೆನ್ಸ್ ಉಂಡು ಪಂದು ನಮಕ್ ನಿರ್ದೆ ಗೊತ್ತಾಪುಂಡು ಸೊ ಅವು ಒಂಜಿ ಯಾನ್ ಅಪಗ ಎಡ್ಮನೆ ಕ್ಲಾಸ್ ರೂಪ್ನ ಸೇರಿ ಐಟ್ ಬೊಕ್ಕ ಆರೆಂಕ್ ಮಸ್ತ್ ಅಪರ್ಚುನಿಟೀಸ್ ಕೊರಿಯರ್ ಫಸ್ಟ್ ಯಾನ್ ವೇಷ ಮಲ್ದಿನ ಪನಗ ದಕ್ಷದ್ವಾರ ಪ್ರಸಂಗದ ಈಶ್ವರ ಮಲ್ತೆ ಐಟ್ ಬೊಕ್ಕ ಮಾತ್ರ ಎಂಕ್ ಪೂರ ಸ್ತ್ರೀ ವೇಷನೇ ತಿಕ್ಕೊಂಡ್ ಬರ್ತೇನೆ ಬೊಕ್ಕ ಸ್ತ್ರೀ ವೇಷ ಹೊರ ಸ್ಪೆಷಲೈಸ್ ಆಯ್ ಬೊಕ್ಕ ಐಟೆ ಕೊರ್ಪೇರ್ ವೇಷ ಅಂಚಾದ್ ಐಟ್ ಬೊಕ್ಕ ಪ್ರಭಾವತಿ ಪದ್ಮಾವತಿ ಮಾನಿಷಾದದ ಸೀತೆ ಎನ್ನ ಮಸ್ತ್ ಇಷ್ಟ ಆಯ್ನಂಚಿನ ಒಂಜಿ ಪಾತ್ರ ಪದ್ಮಾವತಿ ಅದು ಯಕ್ಷಗಾನ ಪಂಡ ಒಂಜಿ ಕಾಲ ಇತ್ತಂದ್ರೆ ಯಕ್ಷಗಾನ ಅಂದ್ರೆ ಗಂಡು ಮೆಟ್ಟಿನ ಕಲೆ ಗಂಡು ಕಲೆ ಇತ್ತೆ ಬಹುಶಃ ಅಂಜೋಲ್ ಹಿಡಿದು ಮಲ್ಲ ಸಾಧನೆ ಪೊಣ್ಣುಲ್ ಮಲ್ತೊಂದು ಪ್ರಯತ್ನ ಅಂತೂ ಖಂಡಿತ ಅವು ಗಂಡು ಕಲೆ ಪನಗ ಕಲೆಗಳಲ್ಲಿ ಗಂಡು ಕಲೆ ಪನಗ ಖಾಲಿ ಅಂಜೋಲ್ ಮಲ್ಪೊಡ್ ಪಂಪಿನ ಎನ್ನ ಲೆಕ್ಕೋಡಿ ಅನ್ ಪಂಪಿನಿ ಅಂಜೋಲ್ ಮಲ್ಪೊಡ್ ಪಂಪಿನ ವಾಕ್ಯ ಅತ್ತವು ಕಲೆಗಳಲ್ಲಿ ಗಂಡು ಕಲೆ ಇತ್ತೆ ಮಹಿಳೆಯರೆಲ್ಲ ದುಂಬು ಬೋಂದು ಮಲ್ಲ ಸಾಧನೆ ಮಲ್ತೊಂದು ಐಕ್ ಈರ್ನ ಅಭಿಪ್ರಾಯ ಅದಕ್ಕೆ ಏನು ಕಷ್ಟ ಆಪುಂಡೆ ಈ ದಿಗಿನದೆ ಪುರ ಅತಂದು ಕೆಲವು ಸರ್ತಿ ದಿಗಿನ ಅನಿವಾರ್ಯ ಅಲ್ಲ ಅಂದಂದಿತ್ತು ಎಂಕ್ ಜಾಸ್ತಿ ತಿಕ್ಕುಜಿದೆ ಪನಗೆ ಸ್ತ್ರೀ ವೇಷ ಮಂತೊಂದುಲ್ಲೆ ಆಂಡ ಅಂದ್ ಕೆಲವು ಸತಿ ನಮ್ಮ ಮಸ್ತ್ ಮಹಿಳೆಯರೆಂತ ಓಂದುಲ್ಲ ಅಕುಲು ಒಂಜಿ ಪುರುಷರೆಲ್ಲ ಮೀರುನ ಅಂಚಿತ್ತಿನ ಒಂಜಿ ವೇಷ ಮಲ್ಪೇರು ಆತ ಲಾಯ್ಕಡ್ ಐಕ್ ಅಕಲ್ನ ಇಂಟ್ರೆಸ್ಟ್ ಮೇನ್ ಪಂದ್ ಪನುಲಿ ದುಂಬುದ ಕಾಲಡ್ ಯಕ್ಷಗಾನಗ ಒಂಜಿ ಜಾಸ್ತಿ ಸ್ಕೋಪ್ಲ ಇತ್ತು ಜಿ ಬೊಕ್ಕ ಪೊಣ್ಣುಲಿಗಂತೂ ಅವೇನ್ ಖಾಲಿ ತೂವರೆ ಮಾತ್ರ ಅವಕಾಶ ಇತ್ತು ಅಕಲಿಗೆ ಐಟ್ ಪಾರ್ಟಿಸಿಪೇಟ್ ಮಲ್ಪುನಂಚಿನ ಅವಕಾಶ ಇತ್ತು ಜಿ ಅಂಡ ಇತ್ತೆ ಮಹಿಳೆಯರು ಮಸ್ತ್ ಜನ ಯಕ್ಷಗಾನಕ್ಕೆ ಬರೋದಿಲ್ಲಿರು ಅವಡೊಂಜಿ ಇರೆಗೆ ಸಂಬಂಧಪಟ್ಟದ ಈ ಪ್ರಶ್ನೆ ಯಕ್ಷಗಾನಡು ಪಂಡ ಯಾನೇಪಲ ಪನ್ನಂಜಿ ಪಾತ್ರ ಉಂಟು ಶುದ್ಧವೈನ ಕನ್ನಡ ತಿಕ್ಕೊಡು ಅಂದಂಡ ಯಕ್ಷಗಾನಕ್ಕೆ ಪೋಡು ಆ ಕ್ಷೇತ್ರೋಡು ಪೋಡು ಶುದ್ಧವೈನ ತುಳು ತಿಕ್ಕೊಡು ಅಂದಂಡ ದೈವಾರಾಧನದ ಕ್ಷೇತ್ರೋಡು ತಿಕ್ಕೊಂಡು ಇತ್ತೆ ಇರು ಬಹುಶಃ ಆಂಗ್ಲ ಮಾಧ್ಯಮಡು ಕಲ್ತದಿನಾರು ಇರಿಗೆ ಇಂಚೆ ಈ ಕನ್ನಡ ಶುದ್ಧ ಕನ್ನಡ ಬಂಗ ಪೂಜಾ ಇಜ್ಜಿ ನಿಜವಾದ ಪನೋಡನ ನಮಕ್ ಇಂಟ್ರೆಸ್ಟ್ ಇತ್ತಂಡ ಕನ್ನಡ ಕಲ್ಪರೆ ಇಂಗ್ಲಿಷ್ ಮೀಡಿಯಂ ಆವಡ್ ಕನ್ನಡ ಮೀಡಿಯಂ ಆವಡ್ ಅವು ನಮಕ್ ಡಿಫ್ರೆನ್ಸ್ ಆಪುಜಿ ದೇಪನಾಗ ಇತ್ತೆ ನಮ್ಮ ಮಸ್ತ್ ಕನ್ನಡ ಮೀಡಿಯಂದ ಸ್ಟೂಡೆಂಟ್ಸ್ ಎಡ್ಡೆಡ್ ಇಂಗ್ಲಿಷ್ ಪಾತಿರ್ನೆಲ್ಲಕ್ಕೆ ಏನೊಂದಿಲ್ಲ ಅಂಚನೆ ಇಂಗ್ಲಿಷ್ ಮೀಡಿಯಂದ ಸ್ಟೂಡೆಂಟ್ಸ್ ಎಡ್ಡೆಡ್ ಕನ್ನಡ ಪಾತಿರ್ನೆಲ್ಲಕ್ಕೆ ಏನೊಂದಿಲ್ಲ ಯಕ್ಷಗಾನ ನಾವು ಖಾಲಿ ಈತೆಂದು ಬರೆದೀತಿನ ಅತ್ತವು ಸ್ಕ್ರಿಪ್ಟೆಡ್ ನಮ್ಮದು ಅವು ಅತ್ತು ಆ ಪೊರ್ತುಡು ಎಂಚಿನ ಬೋಡಾಪನ ಆ ಸಂಭಾಷಣೆಯಲ್ಲಿ ಬರೋಡ ಹಾಕೊಂಡು ಅಗತ್ಯ ಪಂಡು ಒಂದೆಂಪುರ ಎಂಚ ಸಾಧ್ಯ ಅವು ನಮಕ್ ಫಸ್ಟ್ ಇನಿಷಿಯಲಿ ನಮಕ್ ಚೂರು ಬಂಗ್ ಹಾಕೊಂಡು ನಮ್ಮ ಖಾಲಿ ನಮಕ್ ಇತ್ ಕೊರ್ತಿನಾತ್ ಡೈಲಾಗ್ ಮಾತ್ರ ಪನೋಡ್ ಹಾಕೊಂಡು ದೆಪ್ಪನಗ ಅವು ಚೂರು ತಪ್ಪಣ್ಣಲ್ಲ ಅವು ಅಪಾರ್ಥ ಹಾಕೊಂಡು ಅಂಚದ್ ಮಾತ್ರ ಬೊಕ್ಕ ಬೊಕ್ಕ ಪೋನಾಗ ನಮಕ್ ಅವು ಫ್ಲೂಯೆನ್ಸಿ ತಿಕ್ಕೊಂಡು ಯಕ್ಷಗಾನ ದೆಪ್ಪನಗ ನಮ್ಮ ಐಟ್ ಖಾಲಿ ಒಂಜಿ ನಲ್ಪುನ ಡಾನ್ಸ್ ಲೆಕ್ಕ ಖಾಲಿ ನಲ್ಪುನ ಮಾತ್ರ ಅತ್ ಐಟ್ ಡೈಲಾಗ್ಸ್ ಉಪ್ಪುಂಡು ಬೊಕ್ಕ ನಲ್ಪರೆ ಉಪ್ಪುಂಡು ಪಾತೆರೆ ಉಪ್ಪುಂಡು ಅಂಚ ಪೂರಲ್ಲ ಒಂಜಿ ಮಿಕ್ಸ್ ಆತಿನಂಚಿನ ಒಂಜಿ ಕಲೆ ಅವು ಐಟ್ ನಮಕ್ ಪೂರೆಟ್ಲ ಸ್ಪೆಷಲೈಸ್ ಮಲ್ಪೊಲಿ ಡೈಲಾಗ್ ನಮಕ್ ಬೊಕ್ಕ ಬೊಕ್ಕ ಈತ ಫ್ಲೂಯೆನ್ಸಿ ತಿಕ್ಕೊಂಡ್ ಪನಗ ನಮ್ಮ ಕನ್ನಡ ಇಂಚ ಏರ್ ಕನ್ನಡ ಮೀಡಿಯಂ ಸ್ಟೂಡೆಂಟ್ಸ್ ಇರ್ದೆಲ್ಲ ಜಾಸ್ತಿ ಎಡ್ಡೆ ಪಾತೆರೆ ನಮಕ್ ಆಪುಂಡು ಖಂಡಿತ ಈರ್ ಬಂಡರೆ ಯಕ್ಷಗಾನಗೂ ಬಾರಿ ತಡಾಂಡ್ ಸೇರ್ನಾಗಂದ್ ಆಂಡ್ ಈರ್ ಬಾರಿ ಬೇಗನೆ ಮಲ್ಲ ಸಾಧನೆ ಮಲ್ದಾರ ಯಕ್ಷಗಾನಡ್ಲ ಬೇತೆ ಬೇತೆ ಕಡೆ ಪೂನ ಒಪ್ಪರೆ ಬಹುಶಃ ನನ್ನ ಬೇಗಡೆ ಪಿದೈ ದೇಶಗಳ ಅವಕಾಶ ತಿಕ್ಕರೆವು ಪಟ್ಲ ಸತೀಶ್ ಶೆಟ್ರನೊಟ್ಟಿಗೂ ಯಾರು ಭಾಗವತಿಕೆ ಮಲ್ಪನ ಆ ಕ್ಷೇತ್ರಡ್ಲ ಇರಿಗೆ ಅವಕಾಶ ತಿಕ್ಕೊಂದುಂಡು ಯಕ್ಷಗಾನ ನಾಟ್ಯ ವೈಭವ ಈ ಅನುಭವ ನಿಜವಾದ ಪನ್ಪಿನಂಡ ಪಟ್ಲ ಸತೀಶ್ ಶೆಟ್ಟಿ ಆನಾರ್ನ ಒಂಜಿ ಮಲ್ಲ ಒಂಜಿ ಆರೇನೊಂಜಿ ಆ ಸ್ಥಾನೋಡ್ ದೀತೆ ಅಂದೆ ಪನ್ನಗ ಆರ್ನ ಒಂಜಿ ಸಪೋರ್ಟ್ ಆ ರೀತಿ ಆತ್ಮಲ್ಲ ಒಂಜಿ ಕಲಾವಿದೆ ಆದಿತ್ತಂಡಲ್ಲ ಆರು ಒರಿಯೇ ಪನ್ಪಿನತ್ ಮಸ್ತ್ ಜನ ಭಾಗವತಿಯರ್ ಅಂಡ ಒಂಜಿ ಎನ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಅನ್ ಪನ್ಪಿನಿ ಇದೇ ಪನ್ನಗ ಆರೊಂಜಿ ಆತ್ಮಲ್ಲ ಕಲಾವಿದೆ ಆದಿತ್ತಂಡಲ್ಲ ಆರ್ನ ಒಂಜಿ ಸಪೋರ್ಟ್ ಏಪಲಾರ್ ಎನ್ನ ಸೆಕೆಂಡ್ ಪಿಯೂಡ್ ಯಾನ ಎಕ್ಸಾಮ್ ಉಪ್ಪುನಾಗ ಪ್ರೋಗ್ರಾಮ್ ಪೋನಾಗ ಪನೊಂದಿತ್ತೇರು ಯಕ್ಷಗಾನ ಪೋಂಡಲ ಈ ನಿನ್ನ ಕಲ್ಪನೆಟ್ಟು ಪಿರ ಬರ್ರೆ ಬಲ್ಲಿ ಏನೇನೊಂದು ಆತ್ಮಲ್ಲ ಸಪೋರ್ಟ್ ಆತ್ಮಲ್ಲ ಒಂಜಿ
ಒಂಜಿ ಕಲಾವಿದ ಆದಿತ್ತದ್ಲ ಆರೊಂಜಿ ಈತ್ ಎಂಕುಲ್ ನಿಜವಾದ ಮಲ್ಲ ಸಾಧನೆ ದಾಲತ್ತು ಒಂದಿತ್ತೆ ಎಂಕುಲ್ ಮಸ್ತ್ ಎಲ್ಲಿಯ ಜೋಕುಲುಲ್ಲ ಯಕ್ಷಗಾನ ಈ ಪ್ರಯೋಗ ಮಲ್ಲನ್ನೇ ಮಸ್ತ್ ಎಲ್ಲಿಯ ಉಲ್ಲ ನಮ್ಮ ಅಂಚ ಮಲ್ಪರ ಸಾಧನೆ ಖಂಡಿತವಾದ ಲೈಕ್ ಆಕೇರಿಂದಿಜಿ ಕಡೆ ಕೊಡಿಂದ್ಲ ಇಜ್ಜಿ ಏರೆಕ್ಲ ಇಜ್ಜಿ ಅಂಚಾದ್ ಆರ್ ಈತ್ ಎಲ್ಲಿಯ ಒಂಜಿ ಎನ್ನಾನ್ ಪಂದತ್ತು ಮಸ್ತ್ ಜನ ಎಲ್ಲೆಲ್ಲಿ ಕಲಾವಿದರ್ ನಕುಲಾರ್ ರೆಕಾಗ್ನೈಸ್ ಮಲ್ತಿದ ಸಪೋರ್ಟ್ ಮಲ್ಪೇರ್ ಪಂಡ ಆರ್ನ ಒಂಜಿ ಮನಸ್ಸಿಗೆ ನಮ್ಮ ಒಂಜಿ ಮೆಚ್ಚೋಡೆ ಆಯ್ನ ಅಂಚಾದ್ ಅರೆಗ್ ಆರ್ ಮಸ್ತ್ ಅಪರ್ಚುನಿಟೀಸ್ ಲ ಕೊರೊಂದುಲ್ಲೇರು ಮಸ್ತ್ ಯಕ್ಷಗಾನ ಐತೆ ಎಂಕಲೆಗ್ಲ ಜಾಸ್ತಿ ನಾಟ್ಯ ವೈಭವ ಮಾತ ಅರ್ನ ತ್ರೂಟೆ ಉಪ್ಪುಂಡು ಅಂಚಾದ್ ಅರೆಗ್ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಮುರಣಿ ಯಾರು ಪಟ್ಲ ಸಂಭ್ರಮ ಎಂಕೊಂಜಿ ಗೌರವಲ ಮಲ್ತೇರು ಅಂಚ ಅರೆಗ್ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಈ ಪ್ರೋಗ್ರಾಮ್ ದ ಮುಖಾಂತರ ಎಂಪನೊಂದುಲ್ಲೆ ಅಂಚನೆ ಖಾಲಿ ಯಕ್ಷಗಾನ ಅತ್ತೆ ಆ ಕಡೆ ಬಂದ ನಾಟಕ ಭಾಷಣ ಪ್ರಬಂಧ ಬಹುಶಃ ಚಿತ್ರಕಲೆಲ್ಲ ಉಪ್ಪು ಭರತನಾಟ್ಯ ಒಂದು ಪೂರ ಅವ್ರು ಎಂಚ ಮರ್ಲತಾಗಣ ಭರತನಾಟ್ಯ ಎನ್ನ ಗುರು ಪ್ರತಿಮಾ ಶ್ರೀಧರಂದ ಯಾನ್ ಇಲ್ಲಿ ಒಂಜಿ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಉಪ್ಪುನಾಗ ಭರತನಾಟ್ಯ ಪೋಯೆ ಐಟ್ ಬೊಕ್ಕ ಜೂನಿಯರ್ ಎಕ್ಸಾಮ್ ಅಂಡ್ ಸೀನಿಯರ್ ಎಕ್ಸಾಮ್ ಅಂಡ್ ಐಟ್ ಎನ್ನ ದಕ್ಷಿಣ ಕನ್ನಡ ಜಿಲ್ಲೆಗ್ ಫಸ್ಟ್ ಇತ್ತಂಡ್ ಆ ಎಕ್ಸಾಮ್ ಅಂಚ ಐತೆ ನನ್ನ ಆ ಭರತನಾಟ್ಯ ಪನಗ ಇಲ್ಲಡ್ ಎನ್ನ ಅಕ್ಕ ಇತ್ತೇರ ಆರ ಭರತನಾಟ್ಯ ಕ್ಲಾಸ್ ಪೋಂತೀರ್ ಅಂಚ ಮಾತೆರ್ಲ ಒಂಜಿ ಪೋಯರ್ ಪಂದ್ ಭರತನಾಟ್ಯಗ್ಲ ಪೋಯೆ ಮಾತ್ರ ಅವು ಒಂಜಿ ಕಲ್ಪುಡ ಆಯ್ನ ಚಿತ್ತಿನ ಕಲೆದೆ ಪನಗ ನಮಕ್ ಬೇತೆ ಡಾನ್ಸ್ ಫಾರ್ಮ್ಸ್ ಮಲ್ಪರೆ ಭರತನಾಟ್ಯ ಒಂಜಿ ಬೇಸ್ ಇತ್ತಿಲೆಕ್ಕ ಅಂಚ ಅವೇನ್ ನಮ್ಮ ಕಲ್ತಂಡ ಏತ್ ಎಡ್ಡೆ ಮಸ್ತ್ ಎಡ್ಡೆ ಅವೇನ್ ಯಾನ್ ಮಾತ ಪೇರೆಂಟ್ಸ್ ಗಳ ಪನ್ಪೆ ನಮ್ಮ ವೆಸ್ಟರ್ನ್ ಡಾನ್ಸ್ ಇಂಚಲ ಕಲ್ಪೊಲಿ ಬೊಕ್ಕ ಅಂಡ ಭರತನಾಟ್ಯ ಐಕೊಂಜಿ ಇಂದೇ ಒಂಜಿ ಪದ್ಧತಿ ಉಂಡು ಶಾಸ್ತ್ರೀಯವಾಯಿನ ಚೌಕಟ್ಟು ಉಂಡು ಐಕ್ ನಮ್ಮ ಅವೇನ್ ಫಸ್ಟ್ ಕಲ್ಪೋಡು ಅಂಚ ಯಾನ ಆ ಎನ್ನ ಡಾನ್ಸ್ ಟೀಚರ್ಗಳ ಯಾನ ಮಸ್ತ್ ಪನಗ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಮಂತದೆ ಅಪ್ಪನಗ ಆ ಒಂಜಿ ಬೇಸ್ ಎತ್ತಿನಿರ್ದೋಸ್ಕರ ಹಿಂಗೆ ಯಕ್ಷಗಾನ ಮಸ್ತ್ ಸುಲಭ ಯಾ ಸ್ತ್ರೀ ವೇಷ ಮನ್ಪುನಿರ್ದೋಸ್ಕರ ಅವು ಮಸ್ತ್ ಚೂರ್ ಕನೆಕ್ಟೆಡ್ ಉಂಡು ಅಂಚ ಅರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಪನ್ರೆ ನನ್ನ ಅಂತರ್ ಕಾಲೇಜ್ ಮಟ್ಟದ ಸ್ಪರ್ಧೆಲೆಡ್ಲ ತೂತೆಯಾನ ಕಾಲೇಜ್ ಇರೆಗು ಆ ರೀತಿಡ್ ಸಾಕಾರ ಕಾಲೇಜ್ ನಿಜವಾದ ಪನ್ಪುನ ಮಸ್ತ್ ಕಾಲೇಜಿನ ಒಂಜಿ ಲೆಕ್ಚರರ್ಸ್ ಆದುಪ್ಪು ಅತ್ ಏನ ಪ್ರಿನ್ಸಿಪಲ್ ಆದುಪ್ಪು ಮಾತಿರ್ಲ ಎಡ್ಡೆ ರೀತಿ ಸಪೋರ್ಟ್ ಮಂದಿರಿ ಇವನ್ ಏನ ಶಾಲೆ ಇಡ್ಲ ಆತೆ ಟೀಚರ್ಸ್ ನಕ್ಕಲು ಎಡ್ಡೆ ಸಪೋರ್ಟ್ ಮಂದಿರಿ ಯಕ್ಷಗಾನ ಅಂತರ್ ಕಾಲೇಜ್ ಪನ್ನಗ ಏನ SDM ಯಕ್ಷೋತ್ಸವ 2017 ಬುಕ್ 18 ಎಂಕ್ ಉತ್ತಮ ವೈಯಕ್ತಿಕ ವೇಷಧಾರಿ ಪ್ರಶಸ್ತಿ ತೆಗೆದಿತ್ತು ಅಲ್ಪ ಹೂ ಪಾತ್ರ ಮಲ್ತಿತ್ತು ಯಾನ್ ಫಸ್ಟ್ ಇಯರ್ ಉಪ್ಪುನಾಗ ಸುಧನ್ವಾರ್ಜುನದ ಪ್ರಭಾವತಿ ಸೆಕೆಂಡ್ ಇಯರ್ ಉಪ್ಪುನಾಗ ಸುದರ್ಶನ ವಿಜಯದ ಲಕ್ಷ್ಮಿ ಮಲ್ತಿತ್ತೆ ಅಂಚೆನೆ ಮಂಚಿಡ್ ಒಂಜಿ ಯಕ್ಷೋತ್ಸವ ಆದಿತ್ತಂಡ್ ಐಟ್ ಸುದರ್ಶನ ವಿಜಯದ ಲಕ್ಷ್ಮಿ ಉತ್ತಮ ಸ್ತ್ರೀ ವೇಷ ಪ್ರಶಸ್ತಿ ತೆಗೆದಿತ್ತಂಡ್ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈತಪುರ ಕ್ಷೇತ್ರ ಉಳ್ಳರ್ ನನ್ನಲ್ಲಿ ಒಂಜಿ ಕ್ಷೇತ್ರ ಇಂಕ್ ಆ ಕ್ಷೇತ್ರ ಪೋತುಂಡ ಆತು ಅಂದಲ್ಲ ನೋಡಿ ಕ್ಷೇತ್ರ ಉಪನಾಗ ಹೆಂಗ ಒಂಜಿ ಕ್ರಿಯೇಟೆಡ್ ಒಂಜಿ ಯಾನ್ ದುಮ್ ಪೋತುಜಿ ಎಲ್ಲಿ ಉಪನಾಗ ಪಾರ್ಟಿಸಿಪೇಟ್ ಮಲ್ತೊಂದಿತ್ತೆ ಐಟ್ ಇತ್ತಜಿ ಪಂದ ಅಲ್ಲಿಜ್ಜಿ ಅಂಡ ಐಟ್ ಎಂಕ್ ಮಸ್ತ್ ದುಂಬು ಪೋರಾಜಿ ಅನಾತ್ ಪನಗ ಐಟ್ ಸ್ಪೆಷಲೈಸ್ ಆದಿತ್ತಿ ಅಂಡ ಎಂಕ್ ಒಂಜಿ ಮನಸ್ಸು ತೃಪ್ತಿ ಪನಗ ಮಾತೆಟ್ಲ ಉಪ್ಪರ ಆಪುಜೆತಿ ಅಂಚದ್ ನಮ್ಮ ಉಪ್ಪುನ ಟೈಮ್ ಉಂಡು ನಮಕ್ ಏತೆಟ್ ಪೋರೆ ಆಪುಂಡು ಆತೆಟ್ ಪೂರ ಪೋಪ ಸಂಗೀತ ಕಲ್ದೆ ಯಾನು ಜೂನಿಯರ್ ಮುಟ್ಟ ಮಲ್ದೆ ಆಯ್ತಾ ಎಕ್ಸಾಮ್ ಕೊಡ್ತುಜಿ ಏನ ರಡ್ಡು ಗುರು ಅಂಬಿಕಾ ಪತ್ಮಿನಾರ್ ಬೊಕ್ಕ ಶೀಲಾ ದಿವಾಕರ್ ಪಂದೆ ರಡ್ಡು ಜಂತಲು ಯಾನ್ ಕಲ್ದೆ ಮಾತ್ರ ಐಟ್ ಯಾನ್ ಎಕ್ಸಾಮ್ ಕೊರ್ರೆ ಆಯ್ಜಿ ಮಾತ್ರ ಯಾನ್ ಕಾಂಪಿಟಿಷನ್ಸ್ ಮಾತ ಪೋದ ಐಟ್ ಪ್ರೈಸ್ ದೆತ್ತಂದಿತ್ತೆ ಅವೇನ್ ಅಡಿಗೆ ಬಿಡ್ತಾರ ನಾನು ದುಂಬು ಇಜ್ಜಿ ಎಂಕ ಅವೇನ್ ಕಂಟಿನ್ಯೂ ಮನ್ಪರುಂಡು ಐಟ್ಲ ಒಂಜಿ ಸಂಗೀತಡ್ಲ ದುಂಪೋದು ಅಂಜನೆ ಭರತನಾಟ್ಯ ಒಂಜಿ ವಿದ್ವತ್ ಮನ್ಪೋಡ್ ಪಂದ್ ಮಸ್ತ್ ಆಸೆ ಉಂಡು ಇಂಕೆ ಒಂಜಿ ಕಡೆಟ್ ಕಲಾಕ್ಷೇತ್ರ ಬೊಕ್ಕ ಒಂಜಿ ಕಡೆಟ್ ಇರ್ ಕಲ್ಪನಾ ಆ ವಿದ್ಯೆದ ಕ್ಷೇತ್ರ ಏತೆ ಕಲೆಕ್ಟ್ ಕಲಾವಿದದ ಮೆರೆಂಡಲ ಬದುಕಿಗೆ ಒಂಜಿ ಆಧಾರ ಕೊರ್ಪಿನ ಒಂಜಿ ವೃತ್ತಿ ಬೋಡು ಅತ್ತಂದ ಐಕಂದೆ ಒಂಜಿ ಗುರಿಲ ಬೋಡ ಆಪುಂಡೀರ್ ಈರ್ನ ಗುರಿದಾದೆ ಯಾನ್ ಇತ್ತೆ ಅವಿ ಗೋವಿಂದಾಸ್ ಕಾಲೇಜಿಡೆ BCom ಸೇರ್ದೆ ಆಯ್ತು ಒಟ್ಟಿಗೆ CA ಮನ್ಪುನ ಅಂದಾಜಿಡುಲ್ಲೆ ಪನಗ ಒಟ್ಟಿಗೆ ಪನಗ ಮಲ್ಪುಗ ಪಂದ್ ಮಾತೆರ್ಲ ಎನ್ನ ಮಾಮ CA ಉಲ್ಲೇರಿ ಅಂಚ ದಾರಿಂಗ್ ಸಜೆಸ್ಟ್ ಮಲ್ತೇರಿ CA ಮಲ್ಪಲ ಕಾಮರ್ಸ್ ಎತ್ತೊಂದ ಅಂಚ ಅದಿತ್ತೆ ನನ್ನ CA ಮನ್ಪೆ ಪಂದುಲ್ಲೆ ಕುಡರಕೇನೊಂದಲ್ಲ ಈರ್ನ ಇಲ್ಲದ ಕಲ ಸಹಕಾರ ಅಮ್ಮ ಒಪ್ಪರೆ ಅಮ್ಮ ಬಹುಶೇರ್ ವರ್ತಿಯ ಮಗಲ್ ಪಪ್ಪ ಅಮ್ಮ ಮಸ್ತ್ ಸಪೋರ್ಟ್ ಮಲ್ದೇರೆ ಕಟ್ ಪಂದಿಲೆಕ್ಕನೆ ಪಪ್ಪ ಅಮ್ಮನ ಒಟ್ಟಿಗೆ ಯಾನ್ ಪನ್ಪಿನಂಡ ಕಾಲೇಜ್ ದ ಟೀಚರ್ಸ್ ಆದ ಪಿದೈ ಕಾರ್ಯಕ್ರಮ ಕೊರೆ ಪೋರೆ ಪೋಡ ಅಕುಲ್ಲ ಬರೋಡ ಅಂದಂದು ಮಸ್ತ್ ಪನಗ ದೂರ ಪ್ರೋಗ್ರಾಮ್ ಇತ್ತನ್ನ ಪಪ್ಪ ಅಮ್ಮ ರಡ್ಜನ್ಲ ಬರ್ಪೇರ್ ಪನಗ ವರ್ತಿನೇ ಬುಡ್ರೆ ಸರಿ ಆಪುಜತಿ ಅಂಚದ ಪಪ್ಪ ಬರ್ಪೇರು ಒಂಚ ಈಜಿನ ಅಮ್ಮ ಬರ್ಪೇರು ಆಲು ಓದುನು ಪನ್ನಗ ಗಂಟೆ ಅಂದದು ಅಂಚೆ ಆತದಲ್ಲ ಓದು ಜೋಲು ಅಲ್ಲ ಒಂಜಿ ಪೋರ್ಷನ್ ಆಲು
ಅಲ್ನ ಡೈಲಿದ ಕಂಪ್ಲೀಟ್ ಮಲ್ತದೆ ಐದು ಬಕ್ಕ ಅಲ್ಲಿ ಅಲ್ನ ಎಕ್ಸಾಮ್ದ ಟೈಮ್ ಉಂಡು ಮಾತ್ರ ರಾತ್ರಿ 1 ಗಂಟೆ ಆಡು 2 ಗಂಟೆ ಆಡು ಅಲ್ನ ಆನಿದ ಆ ಪ್ರಿಪೇರ್ ಒಂದು ಮನದಾನಿಗೆ ಎಕ್ಸಾಮ್ಗೂ ಪ್ರಿಪೇರ್ ಆವಡ ಅವೇನು ಪೂರ ಕಂಪ್ಲೀಟ್ ಮಲ್ತದೆ ಜೆಪ್ಪುನು ಒಂಜಿ ವೇಳೆ ಮಿನಿ ಅಲ್ಲಿ 1 ಗಂಟೆದ 2 ಗಂಟೆದಲ್ಲೇ ಕಂಪ್ಲೀಟ್ ಆಜಿಂದಂಡ ಕಾಂಡೆ 4:30 ಗಂಟೆಗೆ ಆಲೆ ಎಲ್ರಮ್ಮದಿದು ಆಲೆ ಬನ್ನಾಗ ಆಲೆ ಲಕ್ಕದು ಎಂಕುಲು ನಿಜವಾದ ಲಕ್ಕಾಜಿಲ್ಲ ಏರೆಗಳ ಒಂಜಿ ಮಗಲು ಒಂಜಿ 2 ಗಂಟೆ ಮುಟ್ಟ ಕುಲ್ದೋಲು ನನ್ನ ಒಂದು ಜೆಪ್ಪಡು ಬಂದು ಪನ್ಪಿನ ಬಿಡು ಪಾಂಡ ಆಲು ಎಂಕ್ ಓದರೆ ಉಂಡುಂದಾಂಡ 4:30 ಲಕ್ಕದು ಅಲ್ಲ ಓದು ನೇನು ಮಲ್ತದು ಎಕ್ಸಾಮ್ ಬರ್ಯಾರೆ ಪೋಂತೋಲು ಇಜ್ಜಿ ಯಕ್ಷಗಾನ ಎಂಕ್ ದುಂಬೂರು ದಿಂಚಿಲ್ಲ ಪನ್ನ ಎಲ್ಲಿಡ್ ದಿಂಚಿಲ್ಲ ಯಕ್ಷಗಾನದ ಮಸ್ತ್ ಇಂಟ್ರೆಸ್ಟ್ ಆಂಡ ಆಲೆಗಂದದು ಯಾನು ದಾಲ ಈ ಯಕ್ಷಗಾನಕ್ಕೂ ಪೋಂದು ಬಂತಜಿ ಆಲೆ ಒಂಜಿ ದಿನ ಪಂಡೋಲು ಐದು ದುಂಬು ಆಲು ಈ ಡ್ಯಾನ್ಸ್ ಭರತನಾಟ್ಯ ಪ್ರತಿ ಕೋಟಿ ಪೋಯಿ ನಾವು ಲಾಲು ಮಸ್ತ್ ಅಲ್ಲ ಪನ್ನ ಮಾತೆರ್ಲ ಪನ್ಪೇರು ನಮ್ಮ ಇತನಿ ಕುಲ್ಲ ತೂವಲಿ ಒಂಜಿ ಎಕ್ಸ್ಪ್ರೆಷನ್ ಆ ಎಕ್ಸ್ಪ್ರೆಷನ್ ಕೊಡ್ದು ಈ ಖಾಲಿ ನಮ್ಮ ಡ್ಯಾನ್ಸ್ ಮಲ್ತದ ನಂಡ ಯಾವ್ಜಿ ಆಯ್ತು ಎಕ್ಸ್ಪ್ರೆಷನ್ ಆಯ್ತು ಒಟ್ಟಿಗಿತ್ತದು ಬಕ್ಕ ಡೈಲಾಗ್ ಡೆಲಿವರಿ ಅವು ಪೂರ ನಮ್ಮ ಜೋಕುಲಿಂದ ನಮ್ಮ ಪುಗರ್ರವಲ್ಲಿ ಮಾತಾ ಜೋಕುಲ್ಲ ಅಂಚೆನೆ ಆವಡು ಅಂಡ್ ಅವೇನು ತೂನಗ ಮೂಲು ಯಕ್ಷಗಾನ ಸೇರುವ ಪಪ್ಪ ಒಂದು ಪಂಡೋಲು ಮೊಲ್ಡಲ ಪಂಡೋಲು ಅಪಗ ಯಾಪಂಡೆ ಧಾರಾಳವಾದ ಅವೇ ಆಲು ವಾ ಸ್ಟೆಪ್ಪರು ಆಲು ದುಂಪು ಒಪ್ಪಲ ಐಕ 100% ಎಂಕುಲು ಇರುವೆರ್ಲ ಒಂಜಿ ಆಲೆಗೆ ಬೆರಿಸಾಯ ಅದು ಸಪೋರ್ಟ್ ಅದು ಎಂಕುಲು ಇದೊಡ್ತು ಮುಟ್ಟಲ್ಲ ಮಲ್ದ ನನ್ನಲ್ಲ ಆಲೆಗೆ ಮಸ್ತ್ ಬೆರಿಸಾಯ ಅದು ಉಪ್ಪು ಬಂದು ಪನ್ರೆ ಪನ್ಪೆ ಅಂಚದ ಅಕಲ್ನ ಮಸ್ತ್ ಸಹಕಾರಲ್ಲ ಉಂಡು ಅಕಲ್ನ ಒಟ್ಟಿಗೆ ಕಾಲೇಜ್ ಲೆಕ್ಚರರ್ಸ್ ಆದು ಪೆನ ಒಂಜಿ ಸಂಸ್ಕೃತ್ ಸರ್ ಇತ್ತೇರು ಪಿಯುಡು ಆರ್ NSS ದ ಆಫೀಸರ್ ವೆಂಕಟರಮಣ ಸರ್ ಪಂದು ಆರ್ ಮಸ್ತ್ ಸಪೋರ್ಟ್ ಮಲ್ದೇರು ಪನಗ NSS ಸೆಕ್ರೆಟರಿ ಆದಿತ್ತೆ ಯಾನ್ ಸೆಕೆಂಡ್ ಪಿಯುಡು ಉಪ್ಪುನಗ ಆರ್ ಕುಡರಕ್ಕೆ ವೈಟ್ ಬರಲ್ಲ ಒಂಜಿ ಕಟ್ಟಿಟ್ಟು NSS ಬಹುಶಃ JC ದ ಚೇರ್ಪರ್ಸನ್ ಆದಿಲ್ಲ ಸುರತ್ ಕಲ್ದ ಬೊಕ್ಕ MC ಎಂಕ್ ಆಳ್ವಾಸ್ ವಿದ್ಯಾರ್ಥಿ ಸಿರಿದ ಉದ್ಘಾಟನಾ ಸಮಾರಂಭದ MC ಅದು ಮಲ್ಪರೆಂಕ ಅವಕಾಶ ತಿಕ್ಕದಿತ್ತಂಡೆ ಯಕ್ಷಗಾನ ಭರತನಾಟ್ಯ ಭಾಷಣ ಪ್ರಬಂಧ ಅದೇ ಅಂಚನೆ ನಿರೂಪಣೆ ಕ್ಷೇತ್ರ ಕೂಡ ಬರುಡು ಅಂತಲ್ಲ ಎನ್ನುಂಡು ಎಂಕ್ ಪನಗ ಆಸೆ ಉಂಡು ನನ್ನ ನಿರೂಪಣೆ ಅವೇ ಆಳ್ವಾಸರ್ ಮಾತಿರ್ಲ ಪಂದಿತ್ತೀರು ಪನಗ ಎಡ್ಡೆ ಒಂಜಿ ಐಟ್ ದುಂಬು ಪೋಲಿ ಪಂದ್ ಅಂಚ ಅದು ನಿರೂಪಣೆ ಕ್ಷೇತ್ರಗೆ ಎಂಕ್ ಇರೇ ರೋಲ್ ಮಾಡೆಲ್ ಅಂತ ಪನೋಲಿ ಪನಗ ಎಂಕ್ ಇರ್ನ ಒಂಜಿ MC ಪನಗ ಮಸ್ತ್ ಇಷ್ಟ ಒಲ್ಲ ನವೀನ್ ಸರ್ ಒಲ್ಲಿರ್ ಪನಗ ಆ ಒಂಜಿ ಪ್ರೋಗ್ರಾಮ್ ಎಡ್ಡೆನೆ ಆಪುಂಡು ಏಪಲ್ಲ ಸೊ ನಿರೂಪಣೆ ಎಡ್ಡೆ ದುಂಬ ಬರುಡು ಖಂಡಿತ ಆ ನಿರೂಪಣೆ ಕ್ಷೇತ್ರ ಬರುಡು ಅಲ್ಪಲ ಮಲ್ಲ ಸಾಧನೆ ಮಲ್ಪೋಡು ಪಂದೆ ಇನ್ನೊಂದು ಬೇತೆದಾದ ಇರ್ನ ಯೋಜನೆ ಉಂಟು ಒಂಜಿ ಕಡೆ CM ಮಲ್ಪನ ಯೋಜನೆ ಆಯ್ತೊಟ್ಟಿಗೆ ಅವು ಯಾನೈಕ್ ಗೋವಿಂದದಾಸ್ ಕಾಲೇಜ್ ದೇ ಸೆಲೆಕ್ಟ್ ಮಲ್ತಿನ್ ಪನಗ ಅವ್ಲು ನಮಕ್ ಒಂಜಿ ಯಕ್ಷಗಾನ ಅದು ಪತ್ತನ ಬೇತೆ ಕಲ್ಚರಲ್ ಆಕ್ಟಿವಿಟೀಸ್ ನಮಕ್ ಮಸ್ತ್ ಒಂಜಿ ಪ್ರೋತ್ಸಾಹ ಕೊರ್ಪೇರಕುಲ್ ಐಕೋಸ್ಕರ ಯಾನ್ ಗೋವಿಂದದಾಸ ಕಾಲೇಜ್ ಚೂಸ್ ಮಲ್ತೆ ಓಕೆ CA ಉಪ್ಪುಣು ಒಂಜಿ ಕಡೆ ಯಾನ್ ಮಲ್ತೊಂದು ಉಪ್ಪು ಐತ ಕಾನ್ಸಂಟ್ರೇಷನ್ ತಪ್ಪುಜಿ ಆಂಡ ನಮಕ್ ಕಾಲೇಜ್ ಥ್ರೂ ವಾಕ್ ಕಾಂಪಿಟಿಷನ್ಸ್ ಆದುಪ್ಪು ಸ್ಟೇಟ್ ಲೆವೆಲ್ ನ್ಯಾಷನಲ್ ಲೆವೆಲ್ ಏನ ನಮ್ಮ ಕಾಂಪಿಟಿಷನ್ಸ್ ಉಪ್ಪುಂಡು ಐಕ್ ನಮ್ಮ ಪನಗೈತೆ ಸ್ಟೂಡೆಂಟ್ ಲೈಫ್ ನಮ್ಮ ಮಂತಿನ ಬರ್ಪುಣತೆ ಬೊಕ್ಕ ನಮ್ಮ ಪ್ರೊಫೆಷನಲ್ ಅದೇ ಉಪ್ಪ ಅಂಚದಿತ್ತೆ ನಮ್ಮ ಏನ ಒಂಜಿ NSS ಆದುಪ್ಪು ಕಾಲೇಜ್ ಅತನ ಬೇತೆ ಓಲ್ ಅಸೋಸಿಯೇಷನ್ಸ್ ಐಟ್ ಇತ್ತೆ ನನ್ನ ಸ್ಟೂಡೆಂಟ್ ಲೈಫ್ ಏತ ಆಪುಂಡು ಎನ್ನಾರ್ದು ಆತ ಯಾನ್ ಒಂಜಿ ಮನ್ಪೊಡ್ ಪಂದುಲ್ಲೆ ಪಾತೆರೆ ಸುಮಾರು ಇತ್ತಂದ್ರೆ ಪೊರ್ತು ನಮ್ಮಡ ಆತು ಐಕ್ ಸಹಕಾರ ಕೊರೊಂದು ಜಂಚಾತ್ರ ಅಕಿರಿಕೆಯನ್ನು ಈತಪುರ ವಿದ್ಯೆಲೆ ಕಲ್ತು ತರ ಕಲ್ತೊಂದು ಉಲ್ಲಾರ್ ಕಲ್ತಿನ ವಿದ್ಯೆನ ಇರೇರ್ದಿಲ್ಲ ಜೋಕುಲೆಗೆ ಕಲ್ಪವನ ಮನಸ್ಸುಂಡೆ ದುಂಬ ಕಲ್ಪವನ ಮನಸ್ಸುಂಡು ಅಂಡ ಪನಗ ಓಯೆ ಒಂಜಿ ವಿದ್ಯೆ ನಮ್ಮ ಮಸ್ತ್ ಕಲ್ಪರೆ ನಮ್ಮ ಫುಲ್ ಕಲ್ಪನೆ ನಮ್ಮ ಕಲ್ಪನಾ ಮುಗಿಯುನೇ ಜಕಡರ ಬಂಡೆ ಕಡೆಕೊಡಿಂದಿ ಜನ ಕಲ್ದಿನೇನು ಬಾಕಿ ದಕ್ಕಲೆ ಕಲ್ಪರೆ ಎಂಕ್ ಮನಸ್ಸುಂಡು ಅವೇ ಪನಗ ಓವಿ ನಮಕೊಂಜಿ ಗೊತ್ತಿತ್ತಿನ ಕಲೆನ್ ಬೇತಕ್ಲೆ ಕಲ್ಪಂಡ್ ನಮ್ಮನೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ಅಪ್ಪಿನತ್ತೆ ಅಂಚದು ಎಂಕ್ ಮನಸ್ಸುಂಡು ಬೇತಕ್ಲಿಗೆ ಕಲ್ಪಾಯರೆ ಏನ ಎಂಕ್ ಇತ್ತುಂಡಲ್ಲ ಎನ್ನ ಒಂಜಿ ಏನ ವಿದ್ಯೆ ಉಂಡು ಏನಾರ್ದ ಆಪಿನ ದಾದ ಒಂಜಿ ಆಕ್ಲೆಗ್ ಸಹಕಾರ ಆಪುಂಡು ಅವೇನ್ ಯಾನ್ ಕೊರ್ರೆ ರೆಡಿ ಉಲ್ಲೆ ಇಪ್ಪಲ್ಲ ಸರಿ ಬಿಂದ್ಯಾ ಬರೀ ಸೋಕುಡು ಈರ್ನ ಈ ಉಡಲ್ದ ಪಾತ್ರ ನಮ್ಮ ದುಂಬದ ಕಡೆ ದಿಯರ್ ಈರ್ನ ಕಲಾ ಬದುಕು ಅಂಚನೆ ಈರ್ ಎನ್ನು ದಿನ ನನ್ನ ದುಂಬಗೆ CA ಆಪಿನ ಏನ ಕನವುಂಡ ಆ ಕನಕುಲ್ ಪೂರ ಆಯ್ನತ್ತು ಬೇಕಾ ಕೈಕೂಡಾಡು ಕಲಾ ಕ್ಷೇತ್ರ ಇರೇರ್ದು ನನಲಾತ್ ಎತ್ತರ ಬುಲೆವಡು ಪಂದು ಪನೊಂದು ಈ ತೂಯಿಂಚಿತ್ತಿನ ಅಂಚನೆ ನಮ್ಮ ಟಿವಿದ ಇಡೀ ಬಂದುಲ್ನ ಪರವಾದ ಇಡೆಗೆ ಸೋಲ್ಮೇಲೆ ಪನೊಂದಲ್ಲ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ
ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.